ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆದಿವರ ಕೇಂದ್ರ ಸರ್ಕಾರದ ವಕ್ಫ್ ತಿದ್ದುಪಡಿ ಕಾಯ್ದೆಗೆ ವಿರೋಧ ತ್ವಜಾದ ಕುಡ್ಲದ ಅಡ್ಯಾರ್ ಗಾರ್ಡನ್ ಏಪ್ರಿಲ್ 18 ಮಾಮೂಲ ಪ್ರತಿಭಟನೆದ ಸಭೆ ನಡಪರೆತ್ತದು ಪಡೀಲ್ ಬಿಸಿ ರೋಡ್ ನಡುಟು ರಾಜಮಾರ್ಗಡು ಗಾಡಿಲಿನ ಸಂಚಾರಡು ಆನಿದ ದಿನ ಬದಲಾವಣೆ ಮಲ್ತದಂಡು. ಏಪ್ರಿಲ್ 18 ಮಧ್ಯಾಹ್ನ 12 ಗಂಟೆ ಹಿಡಿದು ರಾತ್ರಿ ಹೊರ್ಮೊಮುಟ ಕುಡ್ಲದ ಪಡೀಲ್ ಹಿಡ್ದು ಬಿಸಿ ರೋಡ್ ದಂಚಿ ಬೊಕ್ಕ ಬಿಸಿ ರೋಡ್ ಹಿಡ್ದು ಪಡೀಲ್ ದಂಚಿ ಗಾಡಿಲಿನ ಸಂಚಾರ ಬಂದ್ ಮಲ್ತದ ತಡಿಪು ಪಾಡ್ದಂಡು ಕೇಂದ್ರ ಸರ್ಕಾರದ ವಕ್ಫ್ ತಿದ್ದುಪಡಿ ಕಾಯ್ದೆಗೆ ವಿರೋಧ ತ್ವಜಾದ ಕುಡ್ಲ ಅಡ್ಯಾರ್ ಗಾರ್ಡನ್ ಮಾಮೂಲ ಪ್ರತಿಭಟನೆದ ಸಭೆ ಏಪ್ರಿಲ್ 18 ನಡಪು ನೀಡಿದ ಅವರ ಒಕ್ಕ 50,000 ಜನ ಸೇರಿನ ಒತ್ತಡ ನಿಯಂತ್ರಣದ ದಿಟ್ಟಿಡು ಈ ಕ್ರಮದೆ ತೊಂದುಂಡು. ಪ್ರತಿಭಟನೆದ ಪೊರ್ತುಡು ರಾಜಮಾರ್ಗಡು ಸಂಚಾರದ ಒತ್ತಡ ಬುಡ್ಡು ಗಾಡಿಲಿನ ಸಂಚಾರಡು ದಾಲ ಹೆಚ್ಚು ಕಮ್ಮಿ ಆವಂದಿನಂಚ ಈ ಸಂಚಾರ ವ್ಯವಸ್ಥೆಡ್ ಬದಲಾವಣೆ ಮಲ್ದೇರ. ಗಾಡಿಲು ಎಡ್ಡೆ ರೀತಿಯಡ್ ಪೋಪನ ಬರ್ಪನ ದಿಟ್ಟೆಡ್ ಬೊಕ್ಕ ಸಾರ್ವಜನಿಕರನ್ನ ಎಡ್ಡೆಪದ ದಿಟ್ಟೆಡ್ ಏಪ್ರಿಲ್ 18 ಶುಕ್ರವಾರ ಮಧ್ಯಾಹ್ನ 12 ಗಂಟೆ ಹಿಡಿದು ರಾತ್ರಿ ಹೊರ್ಮೊಮುಟ ಪಡೀಲ್ ಹಿಡಿದು ಬಿಸಿ ರೋಡ್ ದಂಚಿ ಪೋಕ ಬಿಸಿ ರೋಡ್ ಹಿಡಿದು ಪಡೀಲ್ ದಂಚಿ ಒಬ್ಬೇ ಗಾಡಿಲು ಬರಂದಿನಂಚ ಬಂದ್ ಮಲ್ಪರೈತದ. ಜಿಲ್ಲಾ ಕೈಗಾರಿಕಾ ಕೇಂದ್ರದ ಅಧೀನೊಡುಪುನ ನಗರದ ಮಾತಾ ಕೈಗಾರಿಕಾ ಸಂಸ್ಥೆಲೆಗ್ ಬರ್ಪನ ಬೊಕ್ಕ ಪಿದಾಡುನ ಟ್ಯಾಂಕರ್ ಬೊಕ್ಕ ಮಾಮೂಲ ಸರಕು ಗಾಡಿಲೆಗ್ ಬೇತ ಮಾರ್ಗುಲೆಡ್ ಸಂಚಾರ ಮಲ್ಪರ ನಿರ್ದೇಶನ ಕೊರಡೊಂದು ಕೈಗಾರಿಕಾ ಕೇಂದ್ರದ ಜಂಟಿ ನಿರ್ದೇಶಕರಡ ಕುಡ್ಲ ನಗರ ಒತ್ತು ಪೊಲೀಸ್ ಕಮಿಷನರ್ ಸೂಚನೆ ಕೊಡ್ತಾರೆ. ಮೇಲ್ಕಾರು ಜಂಕ್ಷನ್ ಪುತ್ತೂರು ಬಂಟ್ವಾಳ ಬೆಳ್ತಂಗಡಿ ಕಡೆಡ್ದು ಕುಡ್ಲ ಕಾಸರಗೋಡು ದಂಚಿ ಸಾಗುನ ಗಾಡಿಲು ಮೇಲ್ಕಾರು ಬೊಳ್ಳಿಯಾರು ಮುಡಿಪು ದೇರ್ಲಕಟ್ಟೆ ಆದ ಸಾಗುಡು. ಬಿಸಿ ರೋಡ್ ಪುರಾಲ್ದ ದ್ವಾರ ಬಿಸಿ ರೋಡ್ ಕಡೆಡ್ದು ಕುಡ್ಲ ಒಡಿಪು ದಂಚಿ ಪೋಪನ ಗಾಡಿಲು ಬಿಸಿ ರೋಡ್ ಕೈಕಂಬದ ಪುರಾಲ್ದ ದ್ವಾರದ ಕಲ್ಪನೆ ನೀರ್ಮಾರ್ಗ ಬೈತೂರ್ಲಿ ಕುಲಶೇಖರ ನಂತೂರಾದ ಸಂಚಾರ ಮಲ್ಪೊಡು. ಪಂಪ್ವೆಲ್ ಕುಡ್ಲ ಕಡೆಡ್ದು ಬಿಸಿ ರೋಡ್ ದಂಚಿ ಪೋಪನ ಗಾಡಿಲು ತೊಕ್ಕೊಟ್ಟು ದೇರ್ಲಕಟ್ಟೆ ಮುಡಿಪು ಮೇಲ್ಕಾರು ಬೋಳ್ಯಾರಾದ ಸಂಚಾರ ಮಲ್ಪೊಡು. ನಂತೂರು ಸರ್ಕಲ್ ಬಿಕರ್ನೆಕಟ್ಟೆ ಬೈತುರ್ಲಿ ಕುಡ್ಲ ನಗರ ಸುರತ್ಕಲ್ ಕಡೆಡ್ದು ಬಿಸಿ ರೋಡ್ ದಂಚಿ ಪೋಪನ ಗಾಡಿಲು ಕುಲಶೇಖರ ಬೈತುರ್ಲಿ ನೀರ್ಮಾರ್ಗ ಕಲ್ಪನೆ ಬಿಸಿ ರೋಡ್ ಕೈಕಂಬ ಪುರಾಲ್ದ ದ್ವಾರಾದ ಸಂಚಾರ ಮಲ್ಪೊಡು. ಕೆಪಿಟಿ ಸರ್ಕಲ್ ಕುಡ್ಲ ನಗರ ಸುರತ್ಕಲ್ ಕಡೆಡ್ದು ಬಿಸಿ ರೋಡ್ ದಂಚಿ ಪೋಪನ ಗಾಡಿಲು ಪದಂಗಡಿ ಪಚ್ಚನಾಡಿ ಬೈತುರ್ಲಿ ಆತಂಡ ಬೋಂದೇಲ್ ಕಾವೂರು ಬಜಪೆ ಕೈಕಂಬ ಬೆದ್ರಾದ ಸಂಚಾರ ಮಲ್ಪನ ಇಂಚ ಬೇತೆ ಬೇತೆ ಮಾರ್ಗಲೇನು ಗೊತ್ತು ಮಲ್ದೇರ. ಏಪ್ರಿಲ್ 18 ಶುಕ್ರವಾರ ಮಧ್ಯಾಹ್ನ 12 ಗಂಟೆ ಹಿಡಿದು ರಾತ್ರಿ ಹೊರ್ಮೊಮುಟ ಪಡೀಲು ಬಿಸಿ ರೋಡ್ ಮಾರ್ಗಡು ಪೋಪರಿ ಬರ್ಪರಿ ರಡ್ಡೆಲ್ಲ ಬಂದು ಮದ್ದದ ಗಾಡಿಲಿನ ಒತ್ತಡ ನಿಯಂತ್ರಣ ಮಲ್ಪನ ದಿಟ್ಟಿಡು ಈ ಬದಲಾವಣೆ ಮಲ್ತದೇರ. ಬೊಂಬಾ ಹಿಡ್ದು ಸುರತ್ಕಲ್ದ ಸೂರಿಂಜೆಗ್ ಮದಿಮೆಗೆ ಬೈದಿನ ಇರುವೇರು ಜವನೇರು ಧ್ಯಾನ್ ಬಂಜನ್ ಬೊಕ ಅನೀಶ್ ಕುಲಾಲ್ ಸುರತ್ಕಲ್ NITK ಬೀಚದ ಕಡಲ್ಡ್ ಮುರ್ಕುದ ತೀರ್ನ ಬೇಜಾರ್ದ ಸಂಗತಿ ಅಂಗಾರೆ ಬಯ್ಯಗ್ ನಡತದಂಡು. ವಿವೇಕಾನಂದ ಬಂಜನ್ ಪನ್ಪುನರ್ ನಮಗೆ 17 ವರ್ಷದ ಧ್ಯಾನ್ ಬಂಜನ್ ಬೊಕ ಉಮೇಶ್ ಕುಲಾಲ್ ಪನ್ಪುನರ್ ನಮಗೆ 17 ವರ್ಷದ ಅನೀಶ್ ಕುಲಾಲ್ ಅಂಗಾರೆ ಬಯ್ಯಗ್ ಸುರತ್ಕಲ್ NITK ಬೀಚ್ ಕಡಲ್ಡ್ ನೀಂದೆರಬಹುದು ನೀರು ಮುರುಕುದು ಜೀವ ಕಳೆವನ್ನ ದುಃಖದ ಸಂಗತಿ ನಡೆತದಂಡು. ಎಂದಿಟ್ಟು ಧ್ಯಾನನ್ ಅವಲು ಇತ್ತಿನ ಜೀವ ರಕ್ಷಕರು ಪ್ರದೀಪ್ ಆಚಾರ್ಯ ನೀರಿಡ್ದು ಮಿತ್ತದೆಡ್ತದ ಖಾಸಗಿ ಆಸ್ಪತ್ರೆಗೆ ಸಾಗಣಲ ಜವನಿ ತೀರ್ದೆಂದು ಪರೀಕ್ಷೆ ಮಂದಿನ ಡಾಕ್ಟರ್ ತೆರಿಪಾದಿರ. ಅನೀಶ್ ಕುಲಾಲ್ ತೋಜಂದೆ ಆದ ರಾಜ್ಯ ವಿಪತ್ತು ಸ್ಪಂದನ ಪಟ್ಲಾಂದಕ್ಲು ನೀಂದುನ ಬಿಡ್ಸಿರ್ ನಾಡುನ ಕಾರ್ಯಾಚರಣೆ ನಡಪಾದಿರ. 10 ಜನ ಸೇರಿದ ಮಧ್ಯಾಹ್ನ ವನಸಾಯಿ ಬೊಕ್ಕ ಕಾರಡು ತಿರ್ಗರೆ ಪೋದು ಬಯ್ಯಗಾನಗ ಬೀಚಿಗೆ ಪೋದು ನೀಂದೆರೆ ಚೈತೇರ. ಮಾಮಲ್ಲ ಸೆರೆವಂಜಿ ಆಕದಾಗ್ಲೇನು ಒಯ್ತದಂಡ. ಜೀವ ರಕ್ಷಕರ ಬಚಾವ್ ಮಲ್ಪರೆ ಪುಣ್ಯಂಡಲ ಸಾಧ್ಯ ಆತಜಿಂದ ತೆರೆದು ಬೈದಂಡ. ಸುರತ್ಕಲ್ ಸ್ಟೇಷನ್ ಕೇಸ್ ತೆತ್ತೊಂದೆರ ಅನೀಶ್ ಕುಲಾಲ್ನ ಅಕ್ಕನ ಮದಿಮೆ ಬುಧಾರ ನಡಪರೈತದ. ಕುಟುಂಬದಕ್ಲು ಮಾತು ಬೊಂಬ ಹಿಡ್ದು ಊರುಗು ಬತ್ತದ ಮದಿಮೆಗೆ ಸಜ್ಜಾವಂದಿತ್ತೆರಂದು ವರದಿಯಾತಂಡ. ಕುಪ್ಪೆ ಪದವು ಗ್ರಾಮ ಪಂಚಾಯತ್ ಸುತ್ತಡು ರಡ್ಡು ಸರತ 18 ಹಕ್ಕುಪತ್ರ ಪಡೆಯಿನ 97 ಕುಟುಂಬಲಿಗೆ ಇಲ್ಲು ಅಡಿ ಜಾಗೆ ಕೊರಂದೆ ಅಲೆಪಾದೇರ. ಅಂಚಾದು ಪೊರ್ಂಬಾಟ ಸಮಿತಿ ಕಟ್ಟದ ಜಾಗೆ ಕೊರಿಯರೆ ಒತ್ತಾಯ ಶುರುವಾತಂಡ. ಕುಪ್ಪೆ ಪದವು ಗ್ರಾಮ ಪಂಚಾಯತ್ ಸುತ್ತಡು ರಡ್ಡು ಸರತ 18 ಹಕ್ಕುಪತ್ರ ತೆಗೆದಿನ 97 ಕುಟುಂಬಲಿಗೆ ಇಲ್ಲು ಅಡಿ ಜಾಗೆ ಕೊರಂದೆ ಬಲಿ ಬರ್ಪಾದೇರ. ಕುಡ್ಲ ಬಡಕಾಯಿ ಶಾಸಕರ ಭರತ್ ಶೆಟ್ಟಿ ದುಂಬಾಳ್ತಿಡು ಈ ಹಕ್ಕುಪತ್ರ ಪಟ್ಟದಿತ್ತಣಲ ಹಕ್ಕುಪತ್ರ ತಿಕ್ಕಿನತ್ಲೆ ಗಿಡಮುಟ್ಟ ಅಡಿಜಾಗೆ ತಿಕ್ಕಿದುಜೆ ಅಂಚಾದ ಹಕ್ಕುಪತ್ರ ಪಡೆಯನ ಸಂತ್ರಸ್ತರ ಪೊರ್ಂಬಾಟ ಸಮಿತಿ ಕಟ್ಟದ ಜಾಗೆ ಕೊರಿಯರೆ ಒತ್ತಾಯ ಮಂತೆರ. ಕರಿನ ಮೂಜಿ ತಿಂಗಳುಡ್ದು ಬುಡಂದೆ ಸರ್ಕಾರಿ ಆಫೀಸ್ ತೆಗ ನಲ್ತಂಡಲ ಈಡಮುಟ್ಟಲ ಒವ್ವೇ ಪ್ರಯೋಜನ ಆತಿಜಿ.
ತಾಂತ್ರಿಕ ಸಮಸ್ಯೆದ ಕಾರಣ ಕುರ್ಪುನ ಅಧಿಕಾರುಲು ದಿನನೂ ಕೊಂದುಲ್ಲೆರ ಅಂಚಾದ ಇಂದಕ್ಕೆದುರಾದ ಅಂಗಾರೆ ಸಂತ್ರಸ್ತೆರ ನಾಡ ಕಚೇರಿ ಎದುರು ಪ್ರತಿಭಟನೆ ಮಲ್ತೆರ. ಸರ್ಕಾರ ಎಂಕ್ಲೆಗೂ ಗುರ್ತ ಮಲ್ತಿನ ಜಾಗೆ ಕೊರ್ಲೆ ಇಜೆಂಡ ಎಂಕುಲೆ ಸ್ವಾಧೀನ ಮಲ್ತನ್ವಾಂದ್ ಜಾಗ್ರತೆ ಪಂತೆರ. ಕಾಪುಶ್ರೀ ಕ್ಷೇತ್ರ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನದ ವರ್ಷದ ಜಾತ್ರೆದಲ್ಲಿ ಕೊಡು ಸೋಮವಾರ ಶ್ರೀ ಮಹಾಲಕ್ಷ್ಮಿ ತೇರ್ದ ಉಚ್ಚಯ ಬಕ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ನಡೆತಂಡ. ಸೋಮವಾರದನೆ ಕಾಪು ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಮಹಾಲಕ್ಷ್ಮಿ ದೇವರಿಗೆ ತೇರದ ಉಚ್ಚಯ ನಡೆತಂಡ. ಕುಕ್ಕಿಕಟ್ಟೆ ರಾಘವೇಂದ್ರ ತಂತ್ರಿ ದುಂಬಾಳ್ತೆಡ್ ಪ್ರಧಾನ ಪೂಜೆ ಮಲ್ಪನ ರಾಘವೇಂದ್ರ ಉಪಾಧ್ಯಾಯರ್ನ ಪೌರಾಹಿತ್ಯುಡು ಪುಲ್ಯಕಾಂಡೆ ಪೂಜೆ, ನವಕ ಪ್ರಧಾನ ಹೋಮ, ಕಲಶಾಭಿಷೇಕ, ಸಹಸ್ರ ಪರ್ವಾರ್ಪಣೆ, ಮಹಾಪೂಜೆ, ಸಾಮೂಹಿಕ ಪ್ರಾರ್ಥನೆ, ತೇರೇರುನ ಬಲಿ, ನಲಿಕೆ ದರ್ಶನ ಆದ ಮಧ್ಯಾಹ್ನ ಮಹಾಲಕ್ಷ್ಮಿ ದೇವಿರು ತೇರಿ ಏರಿಯರ. ಮಧ್ಯಾಹ್ನ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ನಡೆತಂಡು ಊರು ಪರ ಊರ್ಲಿನ ಭಕ್ತರು ಪಾಲ್ದೆತ್ತುಂಡ್ಯರ. ಭದ್ರಕಾಳಿ ಅಮ್ಮನ ದರ್ಶನ, ತೇರ್ಗ್ ಅಯ್ಯಂಗಾಯಿ ತರ್ಪುನ ಆದ ಶ್ರೀ ಮನ್ಮಹಾರಥೋತ್ಸವ, ರಾತ್ರಿ ಬಿಡಿಮರ್ದ ಪ್ರದರ್ಶನ, ಉಚ್ಚಯ ಬಲಿ, ಚೆಂಡೆ ಬಲಿ, ನಾಗಸರ ಬಲಿ ನಡೆತಂಡು ಕಾಪು ಶಾಸಕರು ಗುರುಮೆ ಸುರೇಶ್ ಶೆಟ್ಟಿ, ಒಡಿಪು ಶಾಸಕರು ಎಸ್ ಸುವರ್ಣ, ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ, ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘದ ಮರ್ಯಾದೆ ಸಲಹೆಗಾರರು ಡಾಕ್ಟರ್ ಜಿ ಶಂಕರ್, ಕ್ಷೇತ್ರ ಆಡಳಿತ ಸಮಿತಿ ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘ ಉಚ್ಚಿಲ, ಮೊಗವೀರ ಮಹಿಳಾ ಮಹಾಜನ ಸಂಘದಕ್ಲು, ಮೊಗವೀರ ಮಹಾಜನ ಸಂಘ ಬೊಂಬಾಯಿದಕ್ಲು ಬಕ ಸದಸ್ಯರು ಈ ಪುರ್ತುಡಿತ್ತರ. ಇಂಜಿನಿಯರಿಂಗ್ ಸೇರಿದ ಬೇತೆ ಬೇತೆ ವೃತ್ತಿಪರ ಕೋರ್ಸ್ಗಳಿಗೆ ಸೇರಿಯರೆ ಕರ್ನಾಟಕ ಪರೀಕ್ಷಾ ಪ್ರಾಧಿಕಾರದ ನೆಲೆಟ್ಟು ಬುಧವಾರ ಗುರುವಾರ ರಾಜ್ಯದ ಒಟ್ಟು 775 ಕೇಂದ್ರಲೇಡ್ ಸಿಇಟಿ ಪರೀಕ್ಷೆ ನಡೆತೊಂದುಂಡು. ಕರ್ನಾಟಕ ಪರೀಕ್ಷಾ ಪ್ರಾಧಿಕಾರದ ನೆಲೆಟ್ಟು ಬುಧವಾರ ಗುರುವಾರ ಸಿಇಟಿ ಪರೀಕ್ಷೆ ನಡೆತೊಂದುಂಡು. ಇಂಜಿನಿಯರಿಂಗ್ ಸೇರಿದ ಬೇತೆ ಬೇತೆ ವೃತ್ತಿಪರವೈನ ಕೋರ್ಸ್ಗಳಿಗೆ ಸೇರಿಯರೆ ಬೆಂಗಳೂರದ 155 ಕೇಂದ್ರ ಸೇರಿದ ರಾಜ್ಯದ ಒಟ್ಟು 775 ಕೇಂದ್ರಲೇಡ್ ಪರೀಕ್ಷೆ ಹೊಂದಿರ. 3,31,000 ಜನ ಬರವು ಕಲ್ಪನಕ್ಲು ಪರೀಕ್ಷೆಗೆ ಪುದರ್ ಸಿರ್ಸದಿತ್ತದ ಸರಿಯಾಗಿ ಸೂತ್ರಡು ಪರೀಕ್ಷೆ ನಡಪನಂಚ ಬಿಗುತ ಕ್ರಮದ ತೊಂದುಂಡು. ವೆಬ್ ಕಾಸ್ಟಿಂಗ್ಡ್ ಕಣ್ಣು ತಿಪ್ಪುಣೊಂದು ಪರೀಕ್ಷಾ ಪ್ರಾಧಿಕಾರದ ಕಾರ್ಯತ್ವವನ್ನು ನಿರ್ದೇಶಕರ ಪ್ರಸನ್ನ ತಿರಿಪಾದಿರ. ಅಂಗಾರೆ ಬೇತೆ ನಾಡ್ದ ಬಕ್ಕ ಗಡಿನಾಡ್ದ ಕನ್ನಡಿಗ ಅಭ್ಯರ್ಥಿಲೆಗೆ ನಡಪಾಯಿನ ಕನ್ನಡ ಭಾಷೆದ ಪರೀಕ್ಷೆ ಗೆಲ್ಮೆ ಪಡಿತಂಡ. ಪುದರ್ ಕೊರ್ನ 2,000 ಜನಟ್ಟು 1,950 ಜನ ಹಾಜರಾದಿತ್ತರ. ಬುಧರ 10:30 ಭೌತಶಾಸ್ತ್ರ ಬೊಕ್ಕ ಮಧ್ಯಾಹ್ನ 2 ರಸಾಯನಶಾಸ್ತ್ರ ಪರೀಕ್ಷೆಯಲ್ಲಿ ನಡೆತಂಡ. ಗುರುವಾರ ಕಾಂಡೆ ಲೆಕ್ಕ ಬೊಕ್ಕ ಮಧ್ಯಾಹ್ನ ಜೀವಶಾಸ್ತ್ರ ಪರೀಕ್ಷೆ ನಡಪರೆ ಉಂಡು. ಒಟ್ಟು 2,53,000 ಜನ PCMB ಬೊಕ್ಕ 57,000 ಜನ PCM ಇಸೆಯಲಿನ ಪರೀಕ್ಷೆಲೆಗೆ ಪುದರ್ ಕೊಡ್ತಿದ್ದಾರೆ. ದಕ್ಷಿಣ ಕನ್ನಡ ಜಿಲ್ಲೆದ 43 ಪರೀಕ್ಷಾ ಕೇಂದ್ರಲೆಡ್ 22,555 ಜನ ಬರವು ಕಲ್ಪನಕ್ಲು ಬೊಕ್ಕ ಒಡಿಪು ಜಿಲ್ಲೆದ 23 ಪರೀಕ್ಷಾ ಕೇಂದ್ರಲೆಡ್ 80,089 ಜನ ಬರವು ಕಲ್ಪನಕ್ಲು ಪರೀಕ್ಷೆ ಬರೆಯೊಂದುಲ್ಲೆರ. ಒಡಿಪು ಜಿಲ್ಲೆ ಕಾಪು ತಾಲೂಕದ ಸಾಂತೂರು ಪಿಲಾರ್ದ ಶ್ರೀ ಎಲ್ ಉರಿನಾಗ ಬ್ರಹ್ಮಸ್ಥಾನಡು ದುಂಬುಡ್ದೆ ಬತ್ತಿನ ಸಂಪ್ರದಾಯದಂಚ 16 ವರ್ಷಗೊರ ನಡಪಾವನ ಬ್ರಹ್ಮ ಮಂಡಲ ಸೇವೆ ಅಂಗಾರ ನಡೆತಂಡ. ಒಡಿಪು ಜಿಲ್ಲೆ ಕಾಪು ತಾಲೂಕದ ಸಾಂತೂರು ಪಿಲಾರ್ದ ಶ್ರೀ ಎಲ್ ಉರಿನಾಗ ಬ್ರಹ್ಮಸ್ಥಾನಡು ದುಂಬುಡ್ತಿ ಬತ್ತಿನ ಸಂಪ್ರದಾಯದಂಚ 16 ವರ್ಷಗೊರ ನಡಪಾವನ ಬ್ರಹ್ಮಮಂಡಲ ಸೇವೆ ಅಂಗಾರ ಅಟ್ಟಣೆ ಆದಿತ್ತಂಡ. ಸಾಂತೂರು ಅಲ್
ಉರಿನಾಗಬೆಮ್ಮೇರ್ನ ಸನ್ನಿಧಿಡ್ ಪಿಲಾರು ಸಾಂತೂರು ಗ್ರಾಮದಕ್ಲಿನ ಸೇರಿಗೆಡ್ ಅಟ್ಟಣೆ ಮಲ್ತಿನ ಕಾರ್ಯಕ್ರಮಟು ಕಾಂಡ್ಯನವ ಕಲಶ ಪ್ರಧಾನ ಹೋಮ ಅಶ್ಲೇಷ ಬಲಿ ಸಾಮೂಹಿಕ ಶ್ರೀ ಸತ್ಯನಾರಾಯಣ ಪೂಜೆ ಮಾತ ಅಟ್ಟಣೆ ಮಲ್ತದಿತ್ತೆರ. ರಾತ್ರಿ ಹಾಲಿಟ್ಟು ಸೇವೆ ದರ್ಶನ ನಡಪಾದ ದರ್ಶನದ ಅರ್ಬಕ ಡಮ್ಮರು ಮೇಳದಕ್ಲು ವಾದ್ಯ ಮೇಳದ ಒಟ್ಟುಗು ಬೋಡಾಯಿನ ಸಾಹಿತ್ಯ ಎನ್ಪತ್ತೊಂದು ಮೆರವಣಿಗೆಡ್ ಬ್ರಹ್ಮಮಂಡಲದ ಕಲುಕು ಜತದ ಊರಿನಾಗ ಬೆಮ್ಮೆರಿಗೆ ಬ್ರಹ್ಮಮಂಡಲ ಸೇವೆ ನಡೆತಂಡ. ಮುದರಂಗಡಿ ಗ್ರಾಮ ಸಾಂತೂರು ಪಿಲಾರ್ ಬೊಕ ಸುತ್ತಮುತ್ತದ ಭಕ್ತಿರ ಪರ ಊರ್ಲಿನ ಭಕ್ತಿರ ಜೀರ್ಣೋದ್ಧಾರ ಸಮಿತಿದಕ್ಲು ಈ ಪೊರ್ತೊಡಿತದ ಬ್ರಹ್ಮಮಂಡಲ ಸೇವೆ ತೊದು ಸಾಂತೂರು ಶ್ರೀ ಅಲ್ ಊರಿನಾಗ ಬೆಮ್ಮಿರನ ಇಂಬು ನಟ್ಟೊಂದು ಪ್ರಸಾದ ದೆತ್ತೊಂಡ್ಯರ. ಜೀರ್ಣೋದ್ಧಾರ ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರ ದಿವಾಕರ ಎಂ ಶೆಟ್ಟಿ ಸಾಮನ ಅಡಿಗುತ್ತು, ಸುನೀಲ್ ಜಯರಾಮ ಶೆಟ್ಟಿ ಮಜಲಪುಟ್ಟು ಬೂಡು ಪಿಲಾರ್, ಸಾಂತೂರು ಕೊಡಂಗಳ ಗರಡಿ ಇಲ್ಲದ ಡಾಕ್ಟರ್ ರಾಜಶೇಖರ ಕೋಟ್ಯಾನ್ ಗುರ್ಕಾರ್ಯರ ಅಂಗಡಿಗುತ್ತು, ಪ್ರಸಾದ್ ಎಂ ಶೆಟ್ಟಿ ಒತ್ತು ಗುರ್ಕಾರ್ಯರ ಶಶಿಕುಮಾರ್ ಬಿ ಶೆಟ್ಟಿ ಬಾಲ್ಕಟ್ಟ ಕಾರ್ಯಾಂತರ ಸುಜಿತ್ ಕೆ ಶೆಟ್ಟಿ ಪರಾರಿ ಪಣವದ ಗುರ್ಕಾರ್ಯರ ಹರಿಣಾಕ್ಷ ಶೆಟ್ಟಿ ಪಿಲಾರ್ ಈ ಪೊರ್ತೊಡಿತ್ತೆರ. 16 ವರ್ಷಗಳ ನಡಪುನ ಗಡುಪಾಡು ನೇಮ ಬ್ರಹ್ಮಮಂಡಲಾದ ಏಪ್ರಿಲ್ 17 ರಾತ್ರಿ ಪಿಲಾರ್ ಬೇರ್ಗುಳಿಡ್ ಮಾರಿಗೋಂದೋಳು ನಡಪರೈತದ ಮನದಾನಿ 15 ಮೇಗ್ ಮಧ್ಯಾಹ್ನ ಮಾರಿಗೋಂದೋಳದ ಪ್ರಸಾದ ಕೊರ್ಪೆರ. ओम भीषणीं द्रपयामि, ओम रामरीं द्रपयामि, ओम महाबला नागाद्वरे सर्वेभ्यो द्रपयामि, ओम कामर महाबला नागाद्वरे. ಕಣ್ಣದ ಧರ್ಮದ ಪರೀಕ್ಷೆ ಬಕ ಮರ್ದದ ಶಿಬಿರ ಉಳಾಯಿಬಿಟ್ಟು ಸಾಲೆ ಶ್ರೀ ವಿಶ್ವನಾಥ ದೇವಸ್ಥಾನದ ಸಭಾಭವನ ನಡೆತಂಡ. ವೇಣಿ ಮರೋಲಿ ಓಂ ಪ್ರಕಾಶ್ ಶೆಟ್ಟಿ ಬಕ ಹರೀಶ್ ಭಟ್ ಸಾಲೆ ಶಿಬಿರ ಉದಿಪಾನ ಮಲ್ತೆರ. ಶ್ರೀ ಮಹಾಮಾಯಿ ಸ್ಪೋರ್ಟ್ಸ್ ಕ್ಲಬ್ ಉಲಾಯಿಬಿಟ್ಟು ಲಯನ್ಸ್ ಕ್ಲಬ್ ಕಾವೂರು ಮಹಾಮಾಯಿ ಮಹಿಳಾ ಮಂಡಳಿ ಪ್ರಸಾದ್ ನೇತ್ರಾಲಯ ಸೂಪರ್ ಸ್ಪೆಷಾಲಿಟಿ ಆಸ್ಪತ್ರೆ ಕುಡ್ಲ ನೇತ್ರಜ್ಯೋತಿ ಚಾರಿಟೇಬಲ್ ಟ್ರಸ್ಟ್ ಆರೋಗ್ಯ ಬಕ ಕುಟುಂಬ ಕಲ್ಯಾಣ ಇಲಾಖೆ ಸೊಸೈಟಿ ಕುಡ್ಲದ ಒಟ್ಟು ಸಿರಿಗೆಡ ಕಣ್ಣದ ಧರ್ಮದ ಪರೀಕ್ಷೆ ಬಕ ಮರ್ದದ ಶಿಬಿರ ಗುರುಪುರ ಉಲಾಯಿಬಿಟ್ಟು ಶಾಲೆ ಶ್ರೀ ವಿಶ್ವನಾಥ ಮಹಾಗಣಪತಿ ದೇವಸ್ಥಾನದ ಸಭಾಭವನ ನಡೆತಂಡ. ಲಯನ್ಸ್ ಜಿಲ್ಲೆ 317 ಜಿಲ್ಲಾ ಸಂಚಾಲಕರು ವೇಣಿ ಮರೋಳಿ ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಗುರ್ಕಾರ್ಯರು ಓಂ ಪ್ರಕಾಶ್ ಶೆಟ್ಟಿ ಬೊಕ ದೇವಸ್ಥಾನದ ಪೂಜೆ ಮಲ್ಪನ ಹರೀಶ್ ಭಟ್ ಸಾಲೆ ಶಿಬಿರ ಉದಿಪನ ಮಲ್ತೆರ. ಲಯನ್ಸ್ ಕ್ಲಬ್ ಕಾವೂರದ ದುಂಬುದ ಗುರ್ಕಾರ್ಯರ ದಯಾನಂದ ಶೆಟ್ಟಿ ಕಡಂಬಿಲಗುತ್ತು ಪ್ರಸಾದ್ ನೇತ್ರಾಲಯ ಕುಡ್ಲದ ಸೀನಿಯರ್ ಕನ್ಸಲ್ಟೆಂಟ್ ಡಾಕ್ಟರ್ ವಿಷ್ಣು ಪಾತಿರ್ದು ಶಿಬಿರಗು ಎಡ್ಡಿಪು ಬಯಕೇರ. ಗ್ರಾಮ ಪಂಚಾಯತ್ ಗುರುಕಾರ್ಯರ ಹರಿಕೇಶ ಶೆಟ್ಟಿ ನಡಿಗುತ್ತು ಗುರುಕಾರ್ಮೆ ವಹಿಸ್ತಿತ್ತೆರ. ಮಹಾಮಾಯಿ ಸ್ಪೋರ್ಟ್ಸ್ ಕ್ಲಬ್ ಗುರುಕಾರ್ಯರ ಹರೀಶ್ ಸುವರ್ಣ, ಮಹಾಮಾಯಿ ಮಹಿಳಾ ಮಂಡಳಿ ಗುರುಕಾರ್ದಿ ಅಶ್ವಿನಿ ದಿನೇಶ್ ಈ ಪುರ್ತಡಿತ್ತೆರ.
ನೂತುಡ್ತುಲ ಹೆಚ್ಚು ಜನ ಕಣ್ಣು ಪರೀಕ್ಷೆ ಮಲ್ಪಾಯರು ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘಗೂ ಸದಸ್ಯರೇನು ಸೇರ್ಸಾವನ ಕಾರ್ಯಾಲ ಈ ಪೊರ್ತುಡು ಅಟ್ಟಣೆ ಆದಿತ್ತಡು. ವಾಮಂಜೂರು ಶ್ರೀ ಅಮೃತೇಶ್ವರ ದೇವಸ್ಥಾನಡು ಕಾಲಾದಿ ಉಚ್ಚಯ ನಡ್ತೊಂದಿದ್ದದು ಅಂಗಾರ 5 ದಿನದ ಚೆಂಡು ಉಚ್ಚಯ ಸುರುವಾಂಡು ಪಗ್ಗು ಆಚೆ ಪೋಪುನಾನಿ ಶನಿವಾರ ಕಡೆ ಚೆಂಡು ಉಚ್ಚಯ ಮನದಾನಿ ತೇರು ಅಟ್ಟಣೆ ಮಲ್ತದೆರು. ಕುಡ್ಲದ ವಾಮಂಜೂರು ಶ್ರೀ ಅಮೃತೇಶ್ವರ ದೇವಸ್ಥಾನಡು ಕಾಲಾದಿ ಉಚ್ಚಯ ಬಿಸ್ಸು ಸಂಕ್ರಾಂತಿದ ದಿನ ಕೊಡಿಯೇಡ್ದು ಏಪ್ರಿಲ್ 22 ಮುಟ ನಡ್ತೊಂದುಂಡು. ಕುಡುಪು ನರಸಿಂಹ ತಂತ್ರಿಲಿನ ಪೌರಾಹಿತ್ಯಡು ಪ್ರಧಾನ ಪೂಜೆ ಮಲ್ಪನ ಟಿ ಬಾಲಕೃಷ್ಣ ಭಟ್ರು ಇತ್ತದ ಉಚ್ಚಯದ ಧಾರ್ಮಿಕ ಕಾರ್ಯಲು ನಡ್ತೊಂದಿತ್ತದ ಮೂಜನೆ ದಿನ ಅಂಗಾರೆ 5 ದಿನದ ಚೆಂಡು ಉಚ್ಚಯ ಸುರುವಾಂಡು. ಬಯ್ಯಗು ಒಂಜನೆ ಚೆಂಡು ಉಚ್ಚಯ ಪೊರ್ತುಕಂತಿ ನೆಡ್ದು ಬೊಕ್ಕ ಬಯನ ಬಲಿ ಉಚ್ಚಯ ರಾತ್ರಿ ಸುಬ್ಬಯ್ಯ ಶೆಟ್ಟಿ ಲಿಂಗಮಾರ್ ಗುತ್ತು ನೆಂಪುಗಾದ ವಸಂತ ಮಂಟಪಡು ದೇವರಿಗೆ ಅಷ್ಟಾವಧಾನ ಕಾರ್ಯಕ್ರಮ ನಡೆತಂಡು ಊರಿದ ಸುತ್ತಮುತ್ತದ ಗ್ರಾಮಲಿನ ಭಕ್ತರು ಶ್ರೀ ಅಮೃತೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಬಿ ಚಂದ್ರ ಹಸ್ರೈ, ಸಮಿತಿ ಸದಸ್ಯರು ಪ್ರವೀಣ್, ಸುಪ್ರೀತಾ, ಪುಷ್ಪಾವತಿ, ಟಿ ಪ್ರಭಾಕರ ಶೆಟ್ಟಿ, ಓಂ ಪ್ರಕಾಶ್ ಶೆಟ್ಟಿ, ದಿನೇಶ್ ಚೇಕರ್ ಕೆರ ಬೊಕ್ಕ ಚಿತ್ತರಂಜನ್ ದಾಸ್ ಶೆಟ್ಟಿ ಈ ಪೊರ್ತಿಡಿತ್ತಾರೆ. ಏಪ್ರಿಲ್ 15 ಮೇಕ್ ರಾತ್ರಿ ಚಂದ್ರಮಂಡಲೋತ್ಸವ 5 ದಿನದ ಚೆಂಡು ಉಚ್ಚೇಡು 13 ಮೇಕ್ ಕಡೆ ಚೆಂಡು ಉಚ್ಚಯ 20 ಕೈತಾರ ತೀರು 5 ಮನದಾನಿ ಜಳಕ 22 ರಾತ್ರಿ ಕೊಡಮಂದಾಯ ಬೊಕ್ಕ ಪರಿವಾರ ದೈವಲೆನ ನೇಮ ನಡಪರೆ ಉಂಡು. ಬಿಲ್ಲವ ಭವನ ಹಳೆಂಗಡಿದ ಹೊಸ ಹವೆ ನಿಯಂತ್ರಣದ ಜಾನಕಿ ವೆಂಕಪ್ಪ ಸಭಾಂಗಣ ಸೋಮವಾರ ಪಾವಂಜ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ದೇವಿಯರ್ನ ಕಟ್ಟೆ ಪೂಜೆದ ಒಟ್ಟುಗು ಉದಿಪನಾಂಡ್. ಹಳೆಯಂಗಡಿ ಬಿಲ್ಲವ ಭವನಗೂ ಹೊಸ ಹವೆ ನಿಯಂತ್ರಣದ ಜಾನಕಿ ವೆಂಕಪ್ಪ ಸಭಾಂಗಣ ಕಟ್ಟತಿದ್ದ ಸೋಮವಾರ ಪಾವಂಜ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ದೇವರನ ಕಟ್ಟೆ ಪೂಜೆದ ಒಟ್ಟುಗು ಉದಿಪನಾಂಡ್ ಸುರುಕು ದೇವರನ ಸರ್ವ ಮರ್ಯಾದೆದ ಒಟ್ಟುಗು ಎದುಕೊಂಡೇರ ಐದು ಬೊಕ್ಕ ಹೊಸ ಸಭಾಂಗಣೋಡು ದೇವರನ ಕುಲ್ಲಾದ ಕಟ್ಟೆ ಪೂಜೆ ನಡಪಾದ ಬಿನ್ನಿರ್ ಬೊಕ್ಕ ಸಂಘದ ಮಾತಾ ಸದಸ್ಯರಿತದ ತುಡಾರ ಪುಲ್ಪು ಪತ್ತಾದ ಸಭಾಂಗಣ ಉದಿಪನಾಂಡ್. ದುಂಬುದ ಮಂತ್ರಿ ಅಭಯಚಂದ್ರ ಜೈನ್, ಹಳೆಯಂಗಡಿ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಶ್ರೀಮತಿ ಪೂರ್ಣಿಮಾ, ಶ್ರೀ ಕ್ಷೇತ್ರ ಸಸಿಬಿತ್ಲ ಆಡಳಿತ ಮುಕ್ತೇಸರಿರ ಅಪ್ಪುಯಾನೆ ಶ್ರೀನಿವಾಸ ಪೂಜಾರಿ, ಸುಧಾ ಎಲ್ ಅಮೀನ್, ಮೋಹನ ಆರ್ಕೋಟ್ಯಾನ್, ಶ್ರೀ ಕ್ಷೇತ್ರ ಪಾವಂಜದ ಧರ್ಮದರ್ಶಿ ಡಾಕ್ಟರ್ ಯಾಜಿ ನಿರಂಜನ ಭಟ್, ಬಿರುವೆರೆ ಸಮಾಜ ಸೇವಾ ಸಂಘ ಹಳೆಯಂಗಡಿದ ಗುರ್ಕಾರ್ಯರ ಚಂದ್ರಶೇಖರ ನಾನಿಲ್, ಮರ್ಯಾದೆ ಗುರ್ಕಾರ್ಯರ ಗಣೇಶ್ ಬಂಗೇರ,
ಕಟೋಣ ಸಮಿತಿ ಗುರುಕಾರ್ಯರು ಮೋಹನೇಶ್ವರಣ, ಶಶೀಂದ್ರ ಕುಮಾರ್, ವಿದ್ಯಾಶಂಕರ್, ಸತೀಶ್ ಅಮೀನ್ ದುಬೈ, ಭಾಸ್ಕರ ಸಾಲಿಯನ್, ಹೇಮಾಕರ ಕದಿಕೆ, ರಮೇಶ್ ಬಂಗೇರ ಬೊಕ ಸಂಘದ ಸದಸ್ಯರು ಈ ಪೊರ್ತುಳಿತ್ತರ. ಅಭಯಚಂದ್ರ ಜೈನ್ ಬೊಕ ಡಾಕ್ಟರ್ ಯಾಜಿ ನಿರಂಜನ ಭಟ್ ಕಾರ್ಯಕ್ರಮ ಉದ್ದೇಶಿತದ ಪಾತಿರಿಯರು. ಪೂಜೆಯ ಸವಾರಿ ಇಂದು ನಮ್ಮ ಹವಾರಿ ಯಂತ್ರದ ಸಭಾಂಗಣವನ್ನು ಪ್ರವೇಶಿಸಿದೆ. ಒಂದು ಲೋಕಾರ್ಪಣೆ ಮಾಡುವ ದೊಡ್ಡ ಸೌಭಾಗ್ಯ ನಮಗೆ ಸಿಕ್ಕಿದೆ. ದೀಪವನ್ನು ಸ್ವಾಗತಿಸೋಣ. ಹವಾರಿ ಯಂತ್ರದ ಲೋಕಾರ್ಪಣೆ ಆಗ್ತಾ ಇದೆ. ಒಂದು ಆಶಯದೊಂದಿಗೆ ಈ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡಿದ್ದೇವೆ. ಎಲ್ಲರಿಗೂ ಮತ್ತೊಮ್ಮೆ ಸುಮಾರು 5 ಕೋಟಿ ರೂಪಾಯಿ ಹಣವನ್ನು ಇದಕ್ಕೆ ವೆಚ್ಚ ಮಾಡುವಂಥ ಕೆಲಸ ಬಿಲ್ಲವ ಸಂಘ ಮಾಡಿದ್ದಕ್ಕಾಗಿ ಹೊಸ ಯುವ ಪೀಳಿಗೆಗೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸುತ್ತೇನೆ. ಇಂದು ಕಾಲದಲ್ಲಿ ಮಂದಿರವಾಗಿದ್ದಂಥ ಈ ನಾಯಕರ ಈ ಪ್ರದೇಶ ಇವತ್ತು ಸುಸಜ್ಜಿತವಾದಂಥ ಗುರುಮಂದಿರ ಕೂಡ ಆಗಿದೆ. ಅದರೊಡನೆ ಸಭಾಭವನ ಇವತ್ತು ಸುಂದರವಾಗಿ ಒಂದು ಅತ್ಯಾಧುನಿಕ ಸಭಾಭವನ ಇವತ್ತು ಲೋಕಾರ್ಪಣೆ ಆಗಿದೆ. ಅದಕ್ಕಾಗಿ ನಮ್ಮ ಈ ಬಿಲ್ಲವ ಸಂಘದ ಎಲ್ಲ ಸದಸ್ಯರು, ಯುವವಾಹಿನಿಯ ಸದಸ್ಯರು, ಮುಂಬೈ ಸಮಿತಿಯ ಸದಸ್ಯರಿಗೆ ಎಲ್ಲರಿಗೂ ಕೂಡ ಅಭಿನಂದನೆಗಳು. ಒಂದು ಕಾಲದಲ್ಲಿ ಯಾವ ಯೋಚನೆ ಮಾಡದೇ ಇರುವಂತಹಷ್ಟು ಎಲ್ಲ ರೀತಿಯ ಕೊರತೆಗಳಿಂದ ಇದ್ದಂತಹ ಸಮಾಜಗಳನ್ನೆಲ್ಲ ಗುರುತಿಸಿ ಒಂದೊಂದು ನಾಯಕರಾಗಿ, ಈಗ ನಾರಾಯಣ ಗುರುಗಳು ಹೇಗೆ ಅಷ್ಟು ತಮ್ಮದಾದ ತ್ಯಾಗದ ಮೂಲಕವಾಗಿ ಇಡೀ ಸಮಾಜವನ್ನು ಎಬ್ಬಿಸಿ ಲೋಕಕ್ಕೆ ಮಾರ್ಗದರ್ಶನ ಮಾಡುವಂತಹ ಒಬ್ಬ ಗುರುಗಳಾಗಿ ಬೆಳೆದು ಬಂದರು. ಆ ಮೂಲಕವಾಗಿ ಸಮಾಜ ಯಾವುದು ಕೀಳು ಅಂತ ಭಾವಿಸಿಕೊಂಡಿತ್ತು, ಅವರು ಪ್ರಧಾನವಾಗಿ ಕೆಲಸ ಮಾಡುವಂತಹ ಅವಕಾಶ ಇದ್ದವರು ಎಂಬುದಾಗಿ ಆಚಾರ್ಯ ಶಂಕರರು ಅದನ್ನೇ ಪ್ರಾರಂಭದಿಂದಲೂ ಅದನ್ನೇ ಮಾಡಿರುವಂಥದ್ದು. ಎಲ್ಲಿ ಯಾರನ್ನು ಗಮನಿಸ್ತಾ ಇರುವುದಿಲ್ಲ, ಅದನ್ನೆಲ್ಲ ಲೋಕಲಲ್ಲಿ ದೇವರ ಮುಂದೆ ಎಲ್ಲರೂ ಸಮಾನರು, ಯಾರನ್ನೂ ಕಡೆಗಣಿಸಲಿಕ್ಕಿಲ್ಲ. ಆದರೆ ಅವರ ಅನುಯಾಯಿಗಳಲ್ಲಿ ಬೇರೆ ಬೇರೆ ವಿಚಾರಗಳನ್ನು ತಿಳ್ಕೊಂಡವರು, ಏನೇನೋ ಎಲ್ಲರಲ್ಲಿ ಯಾವುದೇ ರೀತಿಯ ಕುಂದುಕೊರತೆಗಳಿಲ್ಲ. ಮನುಷ್ಯನಾದವನು ಜಾತಿಯಿಂದ ಅಂತ ಗುರುತಿಸಲ್ಪಡಬೇಕಾದವನಲ್ಲ, ಜ್ಞಾನಕ್ಕೆ ಬೆಲೆ ಕೊಡಬೇಕು. ಆ ಮೂಲಕವಾಗಿ ಮುಂದೆ ಬರಲುವಾಗ ಎಲ್ಲರೂ ಸಮಾನರು ಅನ್ನುವಂತಹ ಭಾವನೆ ಅದು ಎಲ್ಲರಲ್ಲಿಯೂ ಬರಬೇಕಾದ್ದು. ಅದಕ್ಕೆ ಇಂತಹ ಸಂಘ ಸಂಸ್ಥೆಗಳು ಪ್ರಯತ್ನ ಮಾಡ್ತಾ ಇರುವಂಥದ್ದು ಶ್ಲಾಘನೀಯ. ಪೆರ್ನಂಗಳ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ನಡೆದಿನ ಶ್ರೀರಾಮೋತ್ಸವಡು ಅಖಿರಿದ ದಿನ ರಾಮ ತಾರಕ ಮಂತ್ರ ಯಜ್ಞವಕ ಶ್ರೀರಾಮ ಕಲ್ಯಾಣೋತ್ಸವ ನಡಪಾಯರು. ಪೇಜಾವರ ಮಠದ ಆಡಳಿತೊಡುಪುನ ಒಡಿಪು ಜಿಲ್ಲೆದ ಪೆರ್ನಂಕಿಲ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಭಕ್ತಿ ಸಿದ್ಧಾಂತೋತ್ಸವ ಶ್ರೀಮದ್ ಬ್ರಹ್ಮಸೂತ್ರ ಅನುವ್ಯಾಖ್ಯಾನ ಸುಧಾಮಂಗಳೋತ್ಸವ ದಶಕೋಟಿ ರಾಮತಾರಕ ಮಂತ್ರ ಜಪ ಅಭಿಯಾನ ಭಕ್ತಿ ರಥಯಾತ್ರೆ ಶ್ರೀರಾಮೋತ್ಸವ ಏಪ್ರಿಲ್ 13 ಭಾರಿ ಗೌಜೆಡ್ ನಡೆತಂಡ ಪೇಜಾವರ ಅಧೋಕ್ಷಜ ಮಠದ ನಿಲೆಟ್ ಅಖಿಲ ಭಾರತ ಮಾಧ್ವ ಮಹಾಮಂಡಲ ಪೂರ್ಣಪ್ರಜ್ಞ ವಿದ್ಯಾಪೀಠ ಪ್ರತಿಷ್ಠಾನ ಬೆಂಗಳೂರು ಬಕ ಬೇತೆ ಬೇತೆ ಸಂಘ ಸಂಸ್ಥೆಲೆನ ಒಟ್ಟು ಸೇರಿಗೆ ನಡಪಾಯಿನ ಈ ಕಾರ್ಯಕ್ರಮಟು ಗಣಯಾಗ ಕೊಪ್ಪರಿಗೆ ಅಪ್ಪಸೇವೆ ಚತುರ್ವೇದ ಪಾರಾಯಣ ರಾಮಾಯಣ ಮಹಾಭಾರತ ಶ್ರೀಮದ್ ಭಾಗವತ ಪಾರಾಯಣ ಮನ್ಯು ಸೂಕ್ತಯಾಗ ಮಹಾಮೃತ್ಯುಂಜಯಯಾಗ ಬೃಹತ್ ವಿಷ್ಣು ಸಹಸ್ರನಾಮಯಾಗ ಗೋಸೂಕ್ತಯಾಗ ಇಂಚ 10 ಮುಟ 3 ದಿನ ಬೇತೆ ಬೇತೆ ಕಾರ್ಯಕ್ರಮದಿ ಒಂದು ಅಖೀರಿದ ದಿನ ರಾಮ ತಾರಕ ಮಂತ್ರಯಾಗ ಸೀತಾರಾಮ ಕಲ್ಯಾಣೋತ್ಸವ ಅಟ್ಟಣೆ ಮಲ್ತದಿತ್ತೆರ. ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿಯರ್ನ ಸಾರಥ್ಯಡು ಈ ಮಾತಾ ಕಾರ್ಯಕ್ರಮಲು ನಡೆತಂಡ.
ಪ್ರತಿಯೊರಿ ಸನಾತನಿ ಬೊಕ ಪ್ರತಿಯೊರಿ ಹಿಂದುಲಿನ ಕುಟುಂಬದ ಏಳಿಗೆ ಧರ್ಮ ಕಾರ್ಯ ರಾಷ್ಟ್ರ ಮೇಲ್ಮೆದ ಕಾರ್ಯಲೆಗ್ ಉಮೇದು ಪಡಿಪುನ ಉದ್ದೇಶುಡು ನಡಪಾಯಿನ ದಶಕೋಟಿ ರಾಮತಾರಕ ಮಂತ್ರ ಜಪ ಯಜ್ಞದ ಸಮರ್ಪಣೆದ ಲೆಕ್ಕೊಡು ರಾಮತಾರಕ ಮಂತ್ರಯಾಗ ನಡಪಾದ ಪೂರ್ಣಾಹುತಿ ಕರಿತೆರ ಸೀತಾರಾಮ ಕಲ್ಯಾಣೋತ್ಸವ ನಡಪಾಯಿರ ಬೇತೆ ಬೇತೆ ಮಠದ ಸಾಧು ಸಂಸ್ಥೆರ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಸಂತೆರು ಪೇಜಾವರ ಮಠದ ದಿವಾನ್ಯರು ಪೂರ್ಣ ಪ್ರಜ್ಞಾ ವಿದ್ಯಾಪೀಠ ಪ್ರತಿಷ್ಠಾನ ಬೆಂಗಳೂರದ ಆಡಳಿತ ಮಂಡಲದಕ್ಕೂ ಅಖಿಲ ಭಾರತ ಮಾಧ್ವ ಮಹಾಮಂಡಲದ ಗುರ್ಕಾರಿರ್ಬಕ ಮಾತಾ ಪದಾಧಿಕಾರುలు ಸದಸ್ಯರು ಬೆರಣಕಿಲ ಗ್ರಾಮದ ಬಕ ಊರು ಪರ ಊರ್ಲಿನ ಭಕ್ತರು ಪಾಲ್ಗೊಂಡರು. ಮಾಡೇಳು ಮಂಗಳ ಸ್ನಾನವ ಮಾಡೇಳು ಜಗನ್ ಮಂಗಳದಾಯಕ ಹರಿಯ ದಯಾಳೋ ಮಂಗಳ ಸ್ನಾನವ ಮಾಡೇಳು ಮಾಡೇಳು ಮನ್ಮಥಕಾರಗೆ ಗಾಡಿಗೆ ದಿದ್ದಿ ಜಗದಿ ಪಟ್ಟದ ರಾಣಿ ಲಘುವಿಯುತ್ತಿದರು ಮೀನಾಟಿಗೆ ಎಣ್ಣೆಯನು ಒತ್ತಿದರು ಬಾಲೆಂದು ಬಾಲೆಗೆ ಶೀಲ ಶೀಲ ಭೂಮಿಗೆ ಬಾಲೆಂದು ಪಾಂಬುಜಾಗಿ ಸುಗುಣ ಸಾಂದ್ರ ಸುವಾಲೆ ಸರಸವಾಡುತ್ತಾ ಅರಶಿನ ಬೇರು ತಂದು ಸರಸಿದಾಗೆ ಸುವಿ ಸುಗುಣ ಸಾಂದ್ರ ಸುಂದರನು ಬೈ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯ ಸೀತಾಪತಿ ಶ್ರೀರಾಮಚಂದ್ರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ನಿ ಗೋವಿಂದ ಬಿರುದು ಮಗನಿ ಕಂಡೆ ಮರಲಿ ಸಿಂಧು ಸುದೆಯ ಪದಿಯ ನಾಮ ಅಂದಿಗೊದಗ ನರಿಯ ದಯ ಸಿಂಧು ಸುದೆಯ ಪದಿಯ ನಾಮ ಅಂದಿಗೊದಗ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಅಯೋಧ್ಯಾಧಿಪತಿ ಶ್ರೀರಾಮಚಂದ್ರನಿಗೆ ನಟಪತಿ ಮಕುಟ ತಟ ನಟನ ಪಟು ವಿಭುಧ ಸರಿದತಿ ಬಹುಳ ಜಡ ಕಿರಣ ಸಕಲ ಧರ ಜಟಿಲ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ನಿ ಗೋವಿಂದ ಗೋವಿಂದ ನಿ ಗೋವಿಂದ ಜೈ ಕೇಂದ್ರ ಸರ್ಕಾರದ ವಕ್ಫ್ ತಿದ್ದುಪಡಿ ಕಾಯ್ದೆನ ತಿರಸ್ಕಾರ ಮಲ್ಪಂದು ಪಶ್ಚಿಮ ಬಂಗಾಳ ಮುಖ್ಯಮಂತ್ರಿ ಘೋಷಣೆ ಮಲ್ತಿನ ರೀತಿಯಲ್ಲಿ ಕರ್ನಾಟಕದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರ್ಲ ಘೋಷಣೆ ಮಲ್ಪನ ಧೈರ್ಯ ತೋಜಾವುಡಂದು ಉಳ್ಳಾಲ ಸೈಯದ್ ಮದನಿ ದರ್ಗದ ದುಂಬುದ ಗುರುಕಾರ್ಯರ ಹಾಜಿ ಅಬ್ದುಲ್ ರಶೀದ್ ಒತ್ತಾಯ ಮಲ್ದೆರ. ಉಳ್ಳಾಲ ಸೈಯದ್ ಮದನಿ ದರ್ಗಾ ಸಮಿತಿದ ದುಂಬುದ ಗುರುಕಾರ್ಯರ ಹಾಜಿ ಅಬ್ದುಲ್ ರಶೀದ್ ಸುದ್ದಿ ಕೊಟ್ಟುಡು ಪಾತಿರ್ದು ಕೇಂದ್ರ ಸರ್ಕಾರದ ವಕ್ಫ್ ತಿದ್ದುಪಡಿ ಕಾಯ್ದೆನ ತಿರಸ್ಕಾರ ಮಲ್ಪಂದು ಪಶ್ಚಿಮ ಬಂಗಾಳ ಮುಖ್ಯಮಂತ್ರಿ ಘೋಷಣೆ ಮಲ್ತಿನ ರೀತಿಡೆ ಕರ್ನಾಟಕ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರ್ಲ ಘೋಷಣೆ ಮಲ್ಪನ ಧೈರ್ಯ ತೋಜಾವುಡಂದು ಒತ್ತಾಯ ಮಲ್ತೆರ.
ವಕ್ಫ್ ಆಸ್ತಿ ಪನ್ಪನು ಏರೇಡ್ದಲ ಒಯ್ತನ್ನವತ್ತು ಒಂದು ದುಂಬುದ ಮುಸ್ಲಿಂ ಹಿರಿಯಕ್ಲು ಸಮುದಾಯದ ಅಭಿವೃದ್ಧಿಗೆ ಕೊರನ ಕೊಡುಗೆ ಆದುಂಡು ಏರೇಡ್ದಲ ಒಯ್ತಿನ ಆಸ್ತಿ ವಕ್ಫ್ ಆಪುಜಿ ಇಂದಕ್ಕೆ ಇಸ್ಲಾಮುಡು ಅವಕಾಶಲ ಇಜ್ಜಿ ಹೊರತನ ಆಸ್ತಿಯನ್ನು ವಕ್ಫ್ ಮಲ್ತಿ ಬೊಕ್ಕ ಅವು ಸರ್ಕಾರದ ಆಸ್ತಿ ಆಪುನೇಡ್ದವರ ಐದು ಪಕ್ಕ ಆಸ್ತಿ ಕೊರನಾಯಗ್ ಐತಮಿ ತೋವಿ ಹಕ್ಕು ಪೂಜೆಂದು ಅಬ್ದುಲ್ ರಶೀದ್ ತೆರಿಪಾಯರ್ ಉಳ್ಳಾಲ ದರ್ಗಾ ಸಮಿತಿದ ದುಂಬುದ ಪ್ರಧಾನ ಕಾರ್ಯಂತರ ಹಾಜಿ ಮೊಹಮ್ಮದ್ ದುಂಬುದ ಸದಸ್ಯರ ಫಾರೂಕ್ ಉಳ್ಳಾಲ್ ಸುದ್ದಿ ಕೊಟ್ಟಿಡ್ತಾರ. ಕೇಂದ್ರ ಸರ್ಕಾರ ಹಲವಾರು ರೀತಿಯ ಮುಸ್ಲಿಂ ವಿರೋಧಿ ಕಾಯ್ದೆಗಳನ್ನು ಚಟುವಟಿಕೆಗಳನ್ನು ಬೆಳೆಸ್ತಾ ಬಂದು ಮುಸ್ಲಿಮರ ಮನಸ್ಸನ್ನು ಘಾಸಿಗೊಳಿಸುವಂಥ ಕೆಲಸ ನಿರಂತರವಾಗಿ ನಡೀತಾ ಇದೆ. ನಿನ್ನೆ ಮೊನ್ನೆ ಬಂದ ಈ ವಕ್ಫ್ ಪದ್ಧತಿ ಅಲ್ಲ. ವಕ್ಫ್ ಪದ್ಧತಿ ಅಂತ ಹೇಳಿದರೆ ನಮ್ಮ ಪೂರ್ವಜರು ನೀಡಿದ ಸೊತ್ತಾಗಿರ್ತದೆ. ಆ ಸೊತ್ತು ಬಡಬಗ್ಗರ ಅಭಿವೃದ್ಧಿಗೆ ಖರ್ಚು ಮಾಡಲಿಕ್ಕಾಗಿ ಇರುವಂಥದ್ದು. ಆದರೆ ದುರದೃಷ್ಟವಶಾತ್ ನಮ್ಮ ಕರ್ನಾಟಕದಲ್ಲಿ ಅನೇಕ ಸೊತ್ತುಗಳಿದ್ದರೂ ಕೂಡ ನಮ್ಮ ಮುಖ್ಯಸ್ಥರು, ನಮ್ಮ ಯಜಮಾನರುಗಳು ಅದರ ಬಗ್ಗೆ ಕಾಳಜಿ ವಹಿಸದೆ ಅದು ಪಾಲು ಬಿದ್ದ ಭೂಮಿಗಳಾಗಿ ಎಲ್ಲ ಸತ್ತು ಉಪಯೋಗವಾಗದೆ ಬಾಕಿಯಾಗಲಿಕ್ಕೆ ಕಾರಣ ಆಗಿದೆ. ಆದರೆ ಹತ್ತಾರು ಸಂಸ್ಥೆಗಳು, ನೂರಾರು ಸಂಸ್ಥೆಗಳು ಆ ಮೂಲಕ ನಮ್ಮ ವ್ಯವಸ್ಥೆಗೆ ಸಾಕ್ಷಿಯಾಗಿದೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಶ್ರೀಮಾನ್ ಸಿದ್ದರಾಮಯ್ಯನವರು ಪಶ್ಚಿಮ ಬಂಗಾಳದ ಮಮತಾ ಬ್ಯಾನರ್ಜಿಯವರ ದೀದಿಯವರ ಆ ಘರ್ಷಣೆಯಂತೆ ತಮ್ಮ ಟಗರು ದೋಣಿಯಲ್ಲಿ ನಾನು ಕರ್ನಾಟಕದಲ್ಲಿ ವಕ್ಫ್ ತಿದ್ದುಪಡಿಯನ್ನು ತರುವುದಿಲ್ಲ ಅಂತ ಹೇಳಿ ಘೋಷಣೆ ಮಾಡಬೇಕು ಅಂತ ಹೇಳಿ ನಾನು ಕೇಳ್ಕೊಳ್ತಾ ಇದ್ದೇನೆ. ಮುಂಚೂರು ಮಧ್ಯಪದವುದ ಕೋರ್ದಪ್ಪು ದೈವಸ್ಥಾನ ಕೊಡಿಪಾಡಿಡ್ ಕಲಶಾಭಿಷೇಕ ಬೊಕ ವರ್ಷದ ನಿಯಮ 2 ದಿನ ನಡೆತಂಡ. ಸೋಮವಾರ ರಾತ್ರಿ ಕೋರ್ದಪ್ಪು ತನ್ನಿಮಾನಿಗ ಬೊಕ ಪರಿವಾರ ದೈವಲೆನ ನೇಮ ನಡೆತಂಡ. ಅಪ್ಪೆ ಕಚ್ಚೂರ ಮಾಲ್ದಿನ ಬಂಜಿಡ್ದು ಜನ್ಮೈತದ ಭೂಮಿಗು ಬತ್ತಿನ ಮಾಯ್ಕಾರೆ ಬಬ್ಬುಸ್ವಾಮಿ ಎಲ್ಯ ಪ್ರಾಯೋಡೆ ಅಪ್ಪೆಮ್ಮೆನ ಕಳುವೊಂದು ಕೋಡಿ ಕಂಡಾಲದ ಬಣ್ಣಾರ್ ಬೊಕ್ಕ ಸಿರಿಗಂಡಿನ ಆಶ್ರಯಡು ಬುಲೆದು ಕಾರ್ಣಿಕ ತೋಜಾದು ಕಾಯಬುಡ್ತು ಮಾಯಕ ಸಂತಿದು ಕೋಲ ನೇಮ ಪಡುವೊಂದೊಪ್ಪುನ ದೈವರಾಜೆ ಆದುಲ್ಲೆ. ಪಗೆಮಾನಿಲು ಕುತಂತ್ರುಡು ಬಬ್ಬುನು ಮುಗಿಪ್ಪರೆ ಮಲ್ತನ ಕೆನಿಡ್ದು ಬಚಾವು ಮಲ್ತದು ಮೆಗ್ದಿನ ತಾನಮಾನ ಪಡೆಯಿನ ತನ್ನಿ ಮಾನಿಗ ಒಟ್ಟುಗಿತ್ತದು ನೇಮನೆರಿ ಪಡೆವೊಂದುಲ್ಲೆರು. ಕೋರ್ದಬ್ಬು ಕೋಟೆದ ಬಬ್ಬು ದೈವರಾಜೆ ಇಂಚ ಬೆದಬೇತೆ ಪುದರ್ಲೆಡು ಆರಾಧನೆ ನಡೆತೊಂದುಂಡು. ಕುಡ್ಲ ತಾಲೂಕುದ ಮುಂಚೂರು ಮಧ್ಯಪದವು ಕೃಷ್ಣಾಪುರ ಪಡುಪದವುದ ಕೋರ್ದಬ್ಬು ದೈವಸ್ಥಾನ ಕೊಡಿಪಾಡಿಡು ಕಲಶಾಭಿಷೇಕ ಬುಕ್ಕ ವರ್ಷದ ನೇಮ 2 ದಿನ ನಡೆತಂಡು. ಸೋಮವಾರ ರಾತ್ರಿ ಕೋರ್ದಬ್ಬು ತನ್ನಿಮಾನಿಗ ದೈವಲಿನ ನೇಮ ನಡೆತಂಡು. ಮುಂಚೂರು ಮಧ್ಯಪದವು ಕೃಷ್ಣಾಪುರ ಪಡುಪದವುದ ಭಕ್ತರು ಕೊಡಿಪಾಡಿ ದೈವಸ್ಥಾನ ಆಡಳಿತ ಸಮಿತಿ ದಕ್ಲು ಸೇರ್ರಂಚ ಮಾತಿರ್ಲ ನೇಮ ತೂದು ಬೋಲ್ಯದೆ ತುಂಡೇರು.
ಬೆಳ್ತಂಗಡಿ ತಾಲೂಕದ ಪೂಂಜಾ ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ದೇವಸ್ಥಾನಡು ಏಪ್ರಿಲ್ 16-14 ಮುಟ ಪೂಂಜಾ ಜಾತ್ರೆ ನಡ್ತೊಂದುಂಡು. ಬುಧವಾರ ಅಖೀರಿದ ದಿನ ಕಾಂಡೆ ಸೊಲಬರ ಸೇವೆ ಬೊಕ ಚೂರ್ಣೋತ್ಸವ ನಡೆತಂಡು. ಬೆಳ್ತಂಗಡಿ ತಾಲೂಕದ ಪೂಂಜ ಶ್ರೀ ಪಂಚದುರ್ಗ ಪರಮೇಶ್ವರಿ ದೇವಸ್ಥಾನಡು ಬಿಸ್ಸು ಸಂಕ್ರಾಂತಿದ ದುಮ್ಮುನಾನಿ ಕೊಡಿಯೆಡ್ದು ಏಪ್ರಿಲ್ 14 ಮುಟ ನಡ್ತೊಂದುಂಡು. ಅಖೀರಿದ ದಿನ ಬುಧವಾರ ಸೊಲಬರ ಸೇವೆ ಬೊಕ ಚೂರ್ಣೋತ್ಸವ ಅಟ್ಟಣೆ ಆದಿತ್ತಂಡು. ವೇದಮೂರ್ತಿ ಬಾಲಕೃಷ್ಣ ಪಾಂಗಣ್ಣಾಯರ್ನ ಪೌರಾಹಿತ್ಯಡು ಪ್ರಧಾನ ಪೂಜೆ ಮಲ್ಪನ ಪಿ ಪ್ರಕಾಶ್ ಆಚಾರ್ಯ ರೀತದ ಕಾಂಡೆ ಗುಂಡದ ಬಾಕಿಲ್ದಿತ್ತೆರ ಭಕ್ತರಿರ್ದು ಸೊಲಬರ ಸೇವೆ ನಡೆತಂಡು. ಚೂರ್ಣೋತ್ಸವ ಮಹಾಪೂಜೆ ನಡಪಾದ ಮಧ್ಯಾಹ್ನ ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ ಅಟ್ಟಣೆ ಆದಿತ್ತಂಡು. ಊರು ಪರ ಊರ್ಲಿನ ಭಕ್ತರು ಚೂರ್ಣೋತ್ಸವಡು ಪಾಲ್ದಿತ್ತುಂಡೆರ. ಪಿ ಕೃಷ್ಣ ಪ್ರಸಾದ ಹಸ್ರಣ್ಣ ಪೂಂಜಾ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಸುದರ್ಶನ ಶೆಟ್ಟಿ, ಹಕ್ಕೇರಿ ನಡುಮನೆ ಸದಸ್ಯರು ಉಮೇಶ್ ಶೆಟ್ಟಿ, ಕೊನೆರಬೊಟ್ಟುಗುತ್ತು, ಸುಧೀಂದ್ರ ಶೆಟ್ಟಿ, ಕಲಾಯಿ ದಡ್ಕ, ಅರುಣ್ ಕುಮಾರ್ ಮಂಜಿಲ, ಅಶೋಕ್ ಆಚಾರ್ಯ ಸಿದ್ದಕಟ್ಟೆ, ಗೀತಾ ವಿಶ್ವನಾಥ ಉಮನೊಟ್ಟು, ರಂಜನಿ ದಿವಾಕರ ಮಾದಾಯಿ, ಸುರೇಶ ನೀರಪಲ್ಕೆ, ಮಹಿಷಮರ್ದಿನಿ ಭಜನಾ ಮಂಡಳಿದಕ್ಲು, ವರಮಹಾಲಕ್ಷ್ಮಿ ಸೇವಾ ಸಮಿತಿದಕ್ಲು ಎಲಿಯ ಮಾಗಣೆದ 10 ಸಂಸ್ಥೆರು ಪಾಲ್ದಿತ್ತುಂಡೆರು. ಮಂಜೇಶ್ವರ ತಾಲೂಕದ ಶ್ರೀ ನಾಗಬ್ರಹ್ಮ ಕೋಮರ್ ಚಾಮುಂಡೇಶ್ವರಿ ದೇವಸ್ಥಾನ ಇಚ್ಲಂಗೋಡು ಇಡಿಯ ವಿಭಾಗದ ತರವಾಡು ಇಲ್ಲು ಇಡಿಯ ಕಡಂವಾರ್ದ ವರ್ಷದ ದಿನ ದೈವಲನ ನೇಮ ಏಪ್ರಿಲ್ 14 ಬೊಕ 20 ನಡಪುಂಡು. 14 ಶನಿವಾರ ಕಾಂಡೆ ಸತ್ಯನಾರಾಯಣ ಪೂಜೆ ಬಯ್ಯನಾಲೇಕ್ ಗುಳಿಗನ ಕೋಲ ರಾತ್ರಿ ಭಂಡಾರ ಹಿಡ್ದು ವರ್ಣಾರ ಪಂಜುರ್ಲಿ ಕುಪ್ಪೆ ಪಂಜುರ್ಲಿ ಬೊಕ ಕಲ್ಲುಟ್ಟಿ ದೈವಲನ ನೇಮ 20 ಕಾಂಡೆ ಎನ್ಮರೆಕ್ ಅಣ್ಣಪ್ಪ ಪಂಜುರ್ಲಿ ನೇಮ ಮುಡಿಪು ಕಟ್ಟಿನಿಡ್ದು ಬೊಕ್ಕ ಮಧ್ಯಾಹ್ನ ಪದ್ರಾಡೇಕು ಕೊರತಿ ದೈವದ ಕೋಲ ನಡಪರೆಂಡೊಂದು ಪ್ರಕಟಣೆಡು ತೆರಿಪಾದಿರು. ಇಡಿಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.